ಶೋಕೊಂಡು ಫುಲ್ AC. ಸೊ ವಾಶ್ರೂಮ್ ಅಲ್ಲ ಹ್ಯಾಪಿ ಜರ್ನಿ. ಸೊ ಇಂಚ ಪ್ರೆಸ್ ಮಂತದ್ದು ಓಪನ್ ಆಪುಂಡು. ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ದೊಲ ಇಲ್ಲ. ಸೊ ಔಟ್ ಸೈಡ್ ಇಂಚ ಬಂತಲ್ಲ ಫುಲ್ ಗ್ಲಾಸ್. ಸೊ ಶೋಕೊಂಡು ಫುಲ್ AC. ಫುಲ್ AC. ಆಟೋಮ್ಯಾಟಿಕ್. ಸೊ ಸೀಟಿಂಗ್ ಬಾರ್ ಶೋಕೊಂಡು. ಸೊ ಈಗ ಇಂಚ ಓಪನ್ ಮಾಡ್ಕೊಳ್ಳಿ. ಸ್ಮೂತ್ ಉಂಟು. ಸೊ ವಾಶ್ರೂಮ್. ಉಂಟು. ಸೊ ವಾಶ್ರೂಮ್ ಸೋಪ್ ಉಂಟು. ವಾಶ್ರೂಮ್ ಟಾಯ್ಲೆಟ್. ಸೊ ವಾಶ್ರೂಮ್ ಅಲ್ಲ ಸೊ ಅರ್ಮಾನ್ ಅಂಕಲ್ ಫೋನ್ ಎಲ್ಲರು. ಸೊ ಅಂಕಲ್ ನೆಟದ ವಾಶ್ರೂಮ್ ಅಂತ ಬೇತುಂಡು. ಅಲ್ಪ ವಾಶ್ರೂಮ್ ಸ್ಲೈಡಿಂಗ್ ಟಾಯ್ಲೆಟ್ ಉಂಟು ಇಂಡಿಯನ್. ಸೊ ನೆಟ್ಲ ಉಂಟು. ಸೊ ಒಂದು ನಮ್ಮ ಇಂಡಿಯನ್ ಸ್ಟೈಲ್ ಟಾಯ್ಲೆಟ್. ಕೊಡಂಜಿ ವಾಶ್ರೂಮ್. ಶೋಪ್ ಉಂಟು. ಅರ್ಮಾನ್ ಅವರು ಕುಲಂದಿರು ಆಟೋಮ್ಯಾಟಿಕ್. ಸೊ ಇಂಕ್ಲೊಂದು ಟ್ರೈನ್ ದೂರ ಇಲ್ಲ ಬಾರಿ ಶೋಕೊಂಡು ಮಾತ್ರ. ವಂದೇ ಭಾರತ್ ಕೂಲ್ ಉಂಡು. ಸೊ ಆಲ್ಮೋಸ್ಟ್ ಮಸ್ತ್ ಜನ ಒಬ್ಬರು ವೀಡಿಯೋ ಮಂತಂದಿಲ್ಲ ನಟ. ಮ್ಯಾಂಗ್ಳೂರ್ ಟು ಗೋವಾ, ಮ್ಯಾಂಗ್ಳೂರ್ ಟು ಉಡುಪಿ ಕಾರವಾರ ಸ್ಟಾಪ್, ನೆಕ್ಸ್ಟ್ ಮ್ಯಾಂಗ್ಳೂರ್ ಟು ಮಡ್ಗಾವ್. ಅವರು ವೀಡಿಯೋ ಬಂತಂದಿಲ್ಲ, ಅವ್ರ ಮಮ್ಮಿ ವೀಡಿಯೋ ಅಂತಂದಿಲ್ಲ. ಸೊ ಇನ್ಸೈಡ್ ಹಿಡಿದು ನಮ್ಮ ಸೀಟಿಂಗ್ ಇನ್ಸೈಡ್. ಸೊ ಆ ಸೈಡು ಸೊ ಮೂವ್ ಆನಾಗ ನೆಕ್ಸ್ಟ್ ಟೈಮ್ ಎಂಕಲ್ ವೀಡಿಯೋ ಮಂತ್ ಬರ್ಪ ಅಂತಂದ್ರೆ ನೆಕ್ಸ್ಟ್ ಟೈಮ್ ಎಂಕಲ್ ವೀಡಿಯೋ ಮಂತದ ಒಳ್ಳೆ ಉಡುಪಿ ಅತ್ತ ಗೋವಾ ಪೋತ್ತುಕ ಅಪ್ಪ ವೀಡಿಯೋ ಅನ್ಕ. ಹ್ಯಾಪಿ ಜರ್ನಿ. ಚಲೋ ಹೋಗಿನ್ ಮೂವ್ ಆಂಡ ಬಕ್ಕ ನಂಗೆ ಡೋರ್ ಓಪನ್ ಆಪುಜಿ ಬಲ ಡೋರ್ ಆಟೋಮ್ಯಾಟಿಕ್ ಬಕ್ಕ ಮೂವ್ ಆಂಡ ಉಡುಪಿ ಜಪ್ಪುಡು ನಮ್ಮ. ಸೊ ಇಂಚ ಪ್ರೆಸ್ ಮಂತದ್ದು ಓಪನ್ ಆಪುಂಡು. ಸೊ ಎಂಕಲ್ ವೆಯ್ಟ್ ಬಂತ ಓಪನ್ ಆಪುಟ್ಟು ಬಂದು. ಸೊ ರೆಡ್ ಸೈಡ್ ಟಾಯ್ಲೆಟ್ ಉಂಡು. ಸೊ ಇಂಡಿಯನ್ ನೆಟಂಜಿ ಟಾಯ್ಲೆಟ್. ಸೊ ಒಂದು ಸೈಡ್ ವೆಸ್ಟರ್ನ್, ಒಂದು ಸೈಡ್ ಇಂಡಿಯನ್. ಸೊ ಟಾಯ್ಲೆಟ್ಸ್ ಶೋಕ್ ಉಂಡು ಆಯ್ತಾ. ಡೋರ್ ಪೂರ ಓಪನ್ ಆತನೆ. ಸೊ ಇನ್ಸೈಡ್ ಔಟ್ ಸೈಡ್ ಶೋಕ್ ಉಂಡು. ಇದೇ ಬೋಲಿ ಚಲೋ ಜಪ್ಪಗ ನಾ ನೆಟಸ್ ಬೈ ತಿರ್ ಜಪ್ಪಗ ಓಪನ್ ಇದೆ. ಸೊ ಬೇಸಿಕ್ ತೀವ್ರದ. ಸೊ ನಮ್ಮ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಎಲ್ಲ ಬಾರಿ ಶೋಕ್ ಉಂಡು. ಸೊ ಎಂಕುಲಂಜಿ ಎಲ್ಲ ಇವತ್ತು ಬತ್ತ. ಸೊ ನೆಕ್ಸ್ಟ್ ಟೈಮ್ ಗೋವಾ ಪೋನ ತೂಕ ಹತ್ರ ಉಡುಪಿ ಹೋಯ್. ಸೊ ಎಂಕಲ್ ನೆಟರ್ದು ಕುದಾಡೋದಿಲ್ಲ. ಸೊ ಒಂದು ವೀಡಿಯೋ ಪಾಡ ಮಾತಾಡೋದಿಲ್ಲ ಲೈಕ್ ಮಾಡ್ಲಿ. ಸೊ ಇನ್ಸೈಡ್ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಎಂಚ ಉಂಟು. ಸೊ ಪೂರ ಕೋಸಲ ಅಂಚ ಸೇಮ್ ಉಪ್ಪು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಅರ್ಶನಲ್ಲ ಎದುರು ಉಡುಪ ನಾನದ ಆಯ್ತು. ಒಲ ಇಬ್ಬರ ಪೋಸಿ ಬಲ ಆಶು ಬಲ ಯಾವ ಬಲ ನಮ್ಮ ಹೋಗಿರ್ಗ. ನಾನು